ಹಾಯ್ ಮಾತೆರೆಗ್ಲ ನಮಸ್ಕಾರ. ಇನಿ ಅನ್ನದಾದ ಪಂಡ ಗೋವದ ವ್ಲಾಗನ್ನು ಪಾಡೊಂದುಲ್ಲೆ ಅವು ಹಿಂಗೆ ಕರೆಕ್ಟ್ ವ್ಲಾಗ್ ಮಲ್ಪರ ಮುರಣಿಡ್ದಿಂಚ ನಿಕಲ ಕಾತೊಂದಿಪ್ಪುನಂಚಿನ ಗೋವದ ವ್ಲಾಗನ್ನು ಅಪ್ಲೋಡ್ ಮಲ್ತೊಂದುಲ್ಲೆ ಹೆಂಗೆ ಗೋವದ ವ್ಲಾಗ್ಡ್ ಏನು ಸ್ಟಾರ್ಟಿಂಗ್ ಮಲ್ದೆ ಅಂಡ ಎಂಡಿಂಗ್ ಮಲ್ಪರ ಹೆಂಗೆ ಹಾತಜಿ ಬೊಕ್ಕೆ ಏನು ಮಸ್ತ್ ಆತ ವೀಡಿಯೋಸ್ ಮತ್ತು ದಾಲದ ಇದಿಜಿ ಚೂಚೂರು ವ್ಲಾಗ್ಸ್ ಮಲ್ತೊಂದು ಪೋತೆ ಅವೇನು ಮಾತೆಲ್ಲ ಒಟ್ಟಿಗೆ ಮಂತದ ಪಾರ್ದೆ. ಸೊ ತೋನ್ ಬಲೆ ಹೆಂಚಾತನ ಪಂದು ಮಸ್ತ್ ವೀಡಿಯೋ ಮಲ್ದನ್ನ ಶೋಕ್ ಆತ್ವದನ್ನ ಬ್ಲಾಗ್ ಆಂಡ ಇಂಕ ವೀಡಿಯೋ ಮಸ್ತ್ ಮತ್ತು ಮಲ್ಪರೆ ಆತಿಜಿ ಜಾಸ್ತಿ. ಸೊ ಆತನ ಆತೇನು ಮಲ್ತದ ಪಾರ್ದೆ ಮಸ್ತ್ ಜನ ಕೇಂದಿತ್ತಾರೆ ಗೋವಡ ಬ್ಲಾಗ್ ಮಲ್ಪರೆ ಪಂದು ಲೈವ್ಗೆ ಬತ್ತಿಪ್ಪನಾಗ ಅಂಚ ಒಂತೆ ವೀಡಿಯೋಸ್ ಮಂತ್ ಪಾರ್ದೆ ಅವೇನು ತೋನ್ ಬಲೆ ವೀಡಿಯೋ ತುಪ್ಪು ದುಂಬು ಏರ್ ಮತ್ತು ನಮ್ಮ ಚಾನಲ್ನ ಸುರುಕದು ತೊಂದಿಲ್ಲರು ಒಂದು ಲೈಕ್ ಶೇರ್ ಕಮೆಂಟ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ನನ್ನ ದುಂಬುಗು ಗೋವದ ಬ್ಲಾಗ್ ತೂವನ್ ಬಲೆ. Hi guys, welcome back to our new vlog. ಮಾತೆಲ್ಲ ಏನು ಚಾಲರು ಮಾತೆಲ್ಲ ಸೌಖ್ಯ ಬಂದಿದ್ದೀವಿ ನಮ್ಮ ಇಲ್ಲ ಗೋವಾಗ ಪಿದಾರ್ಥ ಶೋಕು ಕಾಣೆ ಪಿದಾರ್ಥ ಅಂದರೆ ನಮ್ಮ ಬೆದ್ರದ ಕ್ವೀನ್ ಒಳ್ಳೆಯರು. ಹಾಯ್ ಮಂಗ್ಲೆ ಉಡ್ತಂಡ ಮಲ್ನ ಬೆದ್ರದ ಪ್ರತಿಭೆ ಬಹುಮುಖ ಪ್ರತಿಭೆ ಕಾಂಡೆ ಪಿದರ್ದ ಇಲ್ಲಿತ್ತೆ ನನ್ನ ಮಧ್ಯಾಹ್ನ ಮನಸ್ಸಿಗೆ ಉಂಟಾದಿರು ಮನಸ್ಸಾದು ನನ್ನ ಜರ್ನಿ ಕಂಟಿನ್ಯೂ ಮಾಡ್ಕೊನು ಎಂಕ್ ಗೋವಾ ದಾಯ್ಪೊಂದೆಲ್ಲ ಕಂಡಿನ ಅವಳು ಶೋ ಉಂಡು ಶೋಗೋಸ್ಕರ ಹೋಗ್ಬೋದು ಗೋವಾದಕ್ಲೆಲ್ಲ ಇತ್ತಿಂದ ಬಲೆ ಮನಸ್ಸಿಗೆ ಪೋಂದಿಲ್ಲ ಪೋಯಿ ಜಪ್ಪುಗ ಬಲೆ ಆರಿ ಮಾಲು ಯಾರಿ ಮಾಲು ಸೂಜಿ ಮಾಲೆ ಕಂಡ ಮಾಲು ಪೋಯ್ ವೆಲ್ಕಮ್ ವೆಲ್ಕಮ್ ನಿಕ್ಲೆಗ್ ಬಸ್ ಬೋಡಿದ್ರೆ ಮುಲ್ ಕಾಂಟ್ಯಾಕ್ಟ್ ನನ್ಪ್ಲೆ ಪೋಯ್ ಹಾಂ ನೀವು ಓಲ್ ಗುಡ್ಡೆ ಮಾರೆ ಫಾರೆಸ್ಟ್ ಗೈಡ್ ಅತ್ ಬ್ಲಾಗ್ ರೋಡ್ ಹೈವೇ ಇಡಲ್ಲ ನಮ್ಮ ಇತ್ತೆ ಹೈವೇ ಇಡಿತ್ತು ವನಸ್ ಇಲ್ಲ ನವಾರ ನಿನ್ನ ಸುದ್ದಿ ಅಜ್ಜಿ ಹಾಯ್ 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 ಅವು ನಮ್ಮ ಭಜನದ ಜೋಕುಲು ಏಷ್ಯ ಕಂಡೋಡು ನಿನ್ನಂಚಿನ ಒಂದೇ ಪೀಸ್ ಉಪ್ಪು ಮಾರಾಯ ಸರತಿ ಸಾಲಿನಲ್ಲಿ ನಿಂತು ಸಹಕರಿಸಿ ಧೀರಜ್ ತುಂಡುಂಡ ಎಲ್ಲಿದ್ದಿ ಮಾತ್ರ ಧರ್ಮಗು ವನಸ್ ಬಲೆ ಬಲೆ ಗೈಸ್ ಬಲೆ ಬಲೆ ಜಾಗ ದೀತೇನೆ ಹೆಣ್ಮಕ್ಳೇ ಸ್ಟ್ರಾಂಗ್ ಚೂರು ಮಾನಸಿಕನ ಒಮ್ಮೆನ ಮಂಡೆಗೆ ಮರ್ದು ಬಾರ್ತೀರಾ ಅಂದ್ ಮಾರಿಲು ಮತ ಹೆಣ್ಣು ಗಂಡು ಹೆಣ್ಣು ಗಂಡು ಮೂವಿ ಗಂಡು ಹೆಣ್ಣು ಕಂಟೆಂಟ್ ಗಂಡೆಂಡ್ರು ಕಂಟೆಂಟ್ರಿಗೆ ಚೀಟರ್ ಚೀಟರ್ ಮಲ್ಲ ಚೀಟರ್ ಗಂಡು ಇದ್ರ ಮೂವಿ ಬಿಟ್ಟಿದ್ದಾರೆ ಅವೇ ఓ బుర్రస్ నిన్న తిగలే దొంకడత పోపణ శాంతి ఈ మనీ పందకుల్లోడు మరువాయి భయం ఇచ్చిలెక్క ಕನ್ನಡ
ಪೊನ್ನುಲೆ ಪುರ ಐತೆ ಅಂದೂಲ ನಿರೂಪಕಿ ಗೋಲ್ಡ್ ವಿನ್ ಒಂಜಿ ಮಿಡ್ಲೆ ಟೈಮ್ ಗೋವಾಡ್ ತೋಯಿನಿ ಫಸ್ಟ್ ಅಕ್ಷರ ಹೌದಾ ಎಲ್ಲ ಬುಧಾರದ ಅಕ್ಷರ ಉಂಡ ಫಸ್ಟ್ ಇಜಿ ಇಜಿ ಯವಾ ಪ್ಯಾಂಟ್ ದೆಪ್ಪು ನಮ್ಮ ಇತ್ತೆ ಗೋವಾಗು ಒಂತೊಂತೆ ರೀಚ್ ಆನ್ ಬತ್ತಾ ನಮ್ಮ ಇತ್ತೆ ಒಂದು ಗೋವಾದ ಒಂದು ಬೈಯದ ಚಾಪರದ ಬೈದ. ಹಾಯ್ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಅವರ್ ನ್ಯೂ ಬ್ಲಾಗ್. ಇಂದು ಎಂಕಲ ಗೋವಾಡು ಸೆಕೆಂಡ್ ಡೇ. ಇನ್ನು ಎಂಕಲ ಓಲು ನಮ್ಮ ನಾಟಕ ಒಂದು ನಮ್ಮ ಇನಿ ಬೈದ ನಾಟಕ ಮಲ್ಪರೆ ಮೂಲು ನಮ್ಮ ತುಳುನಾಡ್ದ ಕೆಲವೊಂದು ಪಿರಾಕದ ವಸ್ತು ಪ್ರದರ್ಶನಕ್ಕೆ ದೀತಿರು ಇಂದೆ ತೋಲಿ ನಿಷ್ಕೊಲ್ಲಾಲ್. ಹಾಯ್ ಮೂಲು ವಸ್ತು ಪ್ರದರ್ಶನ ದೀತಿರು ನಮ್ಮ ದುಂಬುದಂದೆ ನಾಗನ ಕಲ್ಲು ಮಾತ ರೀತಿದ ದುಂಬುದ ಪಿರಾಕದ ಗೇಮ್ಸ್ ಮತ್ತು ಎಂದು ಚೆನ್ನಮನೆತ ಚೆನ್ನಮನೆತ ಮಾತ ಕೋಳಿಗೆ ನೀರಿಡುವ ಪಾತ್ರೆ ಅಂದರೆ ದುಂಬುದ ಕಾಲದ ಕೋರಿಗೆ ನೀರು ದಿಪ್ಪು ನಿಂಚಗೆ ಲೋಹದ ಪೆಟ್ಟಿಗೆ ದುಂಪುರ ಕಾಸು ಪಾಡೊಂದಿನ ಡಬ್ಬೆ ತುಲೆ ಅಂದಿಗೆ ಬಂಗಾರಪುರ ನೆತ್ತಲ ಲಾಕ್ ಪಾಡ್ತಿ ಅಂತಾರ ಜೀರ್ಣಕ್ಕೆ ಮತ್ತು ಬಚ್ಚಿರೆ ತಿಂದಿತ್ತು ಉಬ್ಬಿನ ಅಂದರೆ ಅಚ್ಚು ಬೆಲ್ಲದ ಅಚ್ಚಿ ಒಂದು ಬೆಲ್ಲದೆಪ್ಪುನ ಅಚ್ಚಿ ತುಲೆ ರೇಡಿಯೋ ದುಂಬುದ ಮೀನು ಪತ್ತುನ ಬಲೆ ನಾನು ದುಂಬುದ ಕಾಲದ ಚಾರಿಪುನ ಅರಿಪೆ ತುಲೆ ನೂಪುರ ನುಪ್ಪುದ ಕೈಲು ಮರ ತಂದು ಇತ್ತೆಲ್ಲ ಕೆಲವೊಂದು ಜಿಲ್ಲೆಯಲ್ಲಿ ಉಂಡತೆ ಚಪಾತಿದ ಕೋಲು ವಾವ ನಮ್ಮದ ಟೈಪ್ದ ಬೀಗೋಲ್ ಮಾತಲ್ಲ ಇತ್ತದ ಕಾಲದೊಂದು ಇಜ್ಜೆ ಐಕ್ಕೆ ಇತ್ತ ಕಲ್ವರ್ ಜಾಸ್ತಿ ಆಯ್ತಿನದ ದುಂಬುದ ಕಾಲದ ಬೀಗನೆ ಆತ್ಮಲ್ಲ ಹೆಣ್ಣು ದೆಪ್ಪೇನೆ ಸಾಧಾರಣ ಬುರ್ತು ಬೋಡು ಕಲ್ವಾಗ ತುಲೆ ಚಿಮಿನಿ ನಾನಾ ನಮ್ಮನದ ಚಿಮಿನಿ ಉಂಟು ನಮ್ಮ ಇನ್ನಿತ ವಸ್ತು ಪ್ರದರ್ಶನಕ್ಕೆ ಉಪ್ಪುನು ಸುಧಾಕರ್ ಶೆಟ್ಟಿ ನೆಲ್ಲಿಕಟ್ಟೆ ಇತಿಹಾಸ ಉಪನ್ಯಾಸಕ ಶ್ರೀ ನಿರಂಜನ ಸ್ವಾಮೀಜಿ ಪ್ರಥಮ ಪದವಿ ಪೂರ್ವ ಕಾಲೇಜ್ ಸುಂಕದಕಟ್ಟೆ ಬಸ್ಪೆ ಮುಲ್ತಾರೆ. ನಮ್ಮ ಗೋವಾಡ್ಲ ಸುಂಕದಕಟ್ಟೆ ಫೇಮಸ್ ಆತನು ಮುಲ್ತ ಸರ್ ನಮ್ಮ ಇನ್ನಿತ ಮೂಲ ಗೋವಾಡ ವಸ್ತು ಪ್ರದರ್ಶನ ದೀತಿರು. ಬ್ಲಾಗ್ ಈತೆ ನಿಕ್ಲಿಗೆ ಇಷ್ಟ ಅಂಡ್ ಪಂಡದೆಣ್ವೆ ಇಂಚಿನ ನಿಕ್ಲ ಸಪೋರ್ಟ್ ಅವಡು ನಮ್ಮ ಚಾನಲ್ ಮಿತ್ ಇಂಚನೆ ಪಡ್ ನನ್ನಾತು ನಮ್ಮ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಓಕೆ ಬಾಯ್, ಥ್ಯಾಂಕ್ ಯು.